ಹಳೆಯಂಗಡಿಯ ರಾಷ್ಟ್ರೀಯ ಹೆದ್ದಾರಿ ಪಕ್ಕದಲ್ಲಿ ಸಾರ್ವಜನಿಕರು ತಂದು ಎಸೆದಿದ್ದ ತ್ಯಾಜ್ಯವನ್ನ ಸ್ವಚ್ಛಗೊಳಿಸಿ ಅದೇ ಜಾಗದಲ್ಲಿ ಇದೀಗ ಮತ್ತೆ ಸಾರ್ವಜನಿಕರು ತ್ಯಾಜ್ಯವನ್ನ ತಂದು ರಾಶಿ ಹಾಕಿದ್ದಾರೆ. ಮನೆ ಸ್ವಚ್ಛ ಮಾಡಿ ಗ್ರಾಮ ಪಂಚಾಯತ್ ವತಿಯಿಂದಲೂ ಇಲ್ಲಿ ಬೋರ್ಡ್ ಹಾಕಲಾಗಿದ್ರೂ ಇಲ್ಲಿ ಏನೂ ಕ್ರಮ ಮತ್ತೆ ಕೈಗೊಂಡಿಲ್ಲ. ಸ್ಥಳೀಯ ಶಾಸಕ ಉಮಾನಾಥ್ ಕೋಟ್ಯನವರು ಕೂಡಲೇ ಸ್ಪಂದಿಸಿ ಈ ಕಾರ್ಯಕ್ಕೆ ಕೈ ಜೋಡಿಸಬೇಕು ಅಂತ ಸಾಮಾಜಿಕ ಹೋರಾಟಗಾರ ನಿತ್ಯ ಪ್ರಕಾಶ್ ಅವರು ಮತ್ತೊಮ್ಮೆ ಆಗ್ರಹಿಸಿದ್ದಾರೆ. ವಾರದ ಹಿಂದೆಯಷ್ಟೇ ಇಲ್ಲಿ ಸಾರ್ವಜನಿಕರು ತಂದು ಎಸೆದಿದ್ದ 8 ಲೋಡ್ ಟಿಪ್ಪರ್ ತ್ಯಾಜ್ಯವನ್ನ ಇಲ್ಲಿನ ಗ್ರಾಮ ಪಂಚಾಯತ್ ಅಧಿಕಾರಿಗಳು ಸ್ವಚ್ಛಗೊಳಿಸಿದ್ರು. ಆದ್ರೂ ಇಲ್ಲಿ ಸಾರ್ವಜನಿಕರು ಮತ್ತೆ ಕಸ ತಂದು ಎಸೆಯುತ್ತಾ ಇರುವುದು ಇಲ್ಲಿನ ಸಾರ್ವಜನಿಕರನ್ನ ಕಂಗೆಡಿಸಿದೆ. ಹಳೆಯಂಗಡಿ ಪಂಚಾಯತ್ಗೆ ಒಂದು ತ್ಯಾಜ್ಯ ನಿರ್ವಹಣೆಯ ವಾಹನದ ವ್ಯವಸ್ಥೆಯನ್ನ ಮಾಡಬೇಕು ಅಂತ ಸಾಮಾಜಿಕ ಹೋರಾಟಗಾರ ನಿತ್ಯ ಪ್ರಸಾದ್ ಆಗ್ರಹಿಸಿದ್ದಾರೆ. ಲೈನ್ ಫುಲ್ ತೂಂದುಪ್ಪರ್ ನಮ್ಮ ಮುರಾಣಿ ಕ್ಲೀನ್ ಮಲ್ತಿನ ಜಾಗುಂದು ಹಳೆಯಂಗಡಿ ಪನ್ಪಿನ ಊರುಡು ಮುರಾಣಿ ಒಂಜಿ 2 ವಾರ ಐನಾತೆ ಕ್ಲೀನ್ ಮಲ್ತದು ಕೂಡ ಇಂಚೆನೆ ಕಜವ ಪಾರ್ದೇರಿ ಎಂಕುಲು ಕ್ಲೀನ್ ಮಲ್ತದು ಇದನ್ನಟ ವೇಸ್ಟ್ ಆತನಿಂದ ಪನೋಲಿ ಇದೇ ಪಂಡ ಕೂಡ ಈತ ಕಜವ ಪಾರ್ದೇರು ತೂವಲಿ ನಿಕ್ಕಲು ಈ ನಮ್ಮ ಗಾಂಧಿ ಜಯಂತಿ ಎಲ್ಲಂಜಿ ಗಾಂಧಿ ಜಯಂತಿ ಬರೋದು ನನ್ನ ಸ್ವಚ್ಛ ಭಾರತ ಬಂದು ಶುರು ಮಲ್ಪೇರಿ ಎಂಕುಲು ಮುರಾಣಿ ಮಲ್ತಿನ ಒಂದು ಜಾಗ ತೂವಲಿ ನಿಕ್ಕಲು ಮುರಾಣಿ ಕ್ಲೀನ್ ಮಲ್ದಿನ ಜಾಗುಂದು ಬಯ್ಯ ಬರ್ಸೋಗು ಕ್ಲೀನ್ ಮಲ್ತದು ಪಂಚಾಯತ್ ದಕ್ಕಲಿತ್ತದು ಕ್ಲೀನ್ ಮಲ್ತಿನ ಜಾಗ ಆಂಡ ಅವೇ ಅಂಚೆನ್ ರೀತಿ ಎಂಕುಲು ಬೋರ್ಡ್ಸ್ ಅಂತ ಪಾಡ್ದ ಆಂಡ ಈತ ಕಜವ ಪಾಡ್ದೇರು ಕೂಡ ಈತೆ ರಾಸಿ ಕಜವ ಪಾಡ್ದೇರು ಇಲು ಯಾನ್ ಪನ್ಪನಾಗೇನ್ಲೆ ಮುರಾಣಿ ಬೋರ್ಡ್ ಪಾಡ್ದು ಕಜವ ಮೂಲ್ ಪಾಡ್ದೇರು ಈತ ರಾಸಿ ಮಲ್ದೇರು ಪೂರ ಕೊಡಿಟ್ಟು ರಾಸಿ ಪಾಡ್ದೇರು ಹೈವೇಡ್ ಪೂರ ರಾಸಿ ಉಂಡು ಮೂಲು ಎಂಕುಲು ಡೈಲಿ ಬತ್ತು ಮೂಲು ತೂಪಿನಿ ಏರ್ಪುರ ದಕ್ಕುವೇರುಂದು 2-3 ಜನ ಇತ್ತ ಬತ್ತೇರು ಇಂಕು ರಿಟರ್ನ್ ಕಡಪುಣ್ಣು ದಾಯ ಇಂಚ ಒಂದು ಗೊತ್ತಿಜ್ಜಿ MLA MP ನಕಲು ಮುಲ್ತ ನಮ್ಮ ಶಾಸಕರು ನಮ್ಮ ಅಣ್ಣ ಉಮಾನಾಥ್ ಕೋಟೆ ಅನ್ಸರ್ ಅರುಲೇರು ಒಂಜಿ ಮೂಲು ಗಾಡಿದ ವ್ಯವಸ್ಥೆ ಇಜ್ಜಿ ಮೂಲು ಸರಿ ಕಟ್ಟಿ ಒಂಜಿ ಗಾಡಿದ ವ್ಯವಸ್ಥೆ ಇಜ್ಜಿ ಸ್ವಚ್ಛ ಭಾರತ ಒಂಜಿ ಪುದಾರ್ಗೆ ಪನ್ಪೇರು ಅಂಡ ಇಂಚಪ್ಪರ ಒಂಜಿ ಗಾಡಿದ ವ್ಯವಸ್ಥೆ ಇಜ್ಜಿ ಇಲ್ಲ ದಕ್ಕಲು ಮೂಲು ಬತ್ತು ರೋಡ್ ಸೈಡ್ ದಕ್ಕುವೇರು ಆ ಸೆಲುಂದ ಒಂದು ಅವ್ಲು ಕುಜಾಲ್ ಬರೋ ದಕ್ಕೊಂದುಲ್ಲಿ